ಹಾಯ್ ಹಲೋ ನಮಸ್ತೆ ಕರಾವಳಿ ಕಿಚನ್ ಅಂಡ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಗಂಟೆ ಆಗ್ತದೆ ಎದುರುತ್ತದೆ ಕಾಲು ಕಮ್ಮಿ ಎನ್ಮ ಗಾನಿಗೆ 8:30 8:35 ಸ್ಕೂಲ್ ಬಸ್ ಬರ್ತಾನೆ ಬರ್ದು 8:20ಗೆ ಹೋಗ್ಬೇಕು ನೋಡ್ಬಾರ್ದು. ಸೊ ಇನಿ ಕಾಣೆ ನನಗೋಸ್ಕರ ಉದ್ದದ ದೋಸೆ ಮಲ್ತಿದ್ದೆ ಪಂಡ ಟಿಫಿನ್ ಪೂರ ಮಾಡ್ತಿದ್ದಿಲ್ಲ, ರೆಡಿ ಮಲ್ತಿದ್ದೆ ಟಿಫಿನ್ ಪೂರ. ಫಸ್ಟ್ ಡೇ ಸ್ಕೂಲ್ಗೆ ಎಡ್ಡೆ ರೀತಿ ಹೋಗಿ ಕೋಡೆದ ಅವಸ್ಥೆ ತೂತುನ ವಾರ ಸತ್ಯ ಸಾಕಾದು ಹೋಗ್ತದೆ ಹೋಗು ಜಿಂದಿ ಇರ ಇನ್ನಿಲ್ಲ ಶುರು ಮಾಡಿದೆ ಹೋಗು ಜಿಂದೆ ಅಂಡ ಅಮ್ಮ ಯಾನಿರು ಒಟ್ಟಿಗೆ ಕುಲ್ಲುವೆ ಪನ್ಪಿನಿ ಜದಿ ಬಂಡೆ ಇತ್ತೆ ಕುಲ್ಲು ನನ್ನ ಟೈಮ್ ಬೈಜಿ ನನ್ನ ಕುಲ್ರೆ ಸುಮಾರು ಟೈಮ್ ಉಂಟು ಪಕ್ಕ ಕುಲ್ಲು ಇತ್ತೆ ಪೋ ಬಂಡೆ ಜದೆ ರಡ್ಡು ದಡಿ ಪಾಡ್ದೈತೆ ತಿಂಡಿ ಕೊಡ್ತೆ ತಿಂಡಿ ತಿಂದಾಂಡೆ. ಸೊ ಟಿಫಿನ್ಗೆ ಅಂದಾದ ಪಾಡ್ದೆ ತೋಚವೆ ಒಂದು ದೋಸೆ ಪಾಡ್ದೆ, ರಡ್ಡು ದೋಸೆ ಪಾಡ್ದೆ ಲಂಚ್ಗೆ. ಒಂದು ಲಂಚ್ ದೋಸೆಗೆ ಕಜಿಪು ತೆತ್ತಿ ಸಾರು ಪೂರ ಪ್ಯಾಕ್ ಮಾಡಿ ಈಗ ಬಂದ ಏನು ಚಾ ಬರ್ತೈತಿ. ಸೊ ಗಹನ ಬೊಕ್ಕನೆ ಬರ್ತಾ ಬಂದೆ. ಸೊ ಉರ್ದು ದೋಸೆದ ಬಂದ ಕೋಡಿ ದಿಂಚ ಬರ್ಸ ಕೋಡಂಜಿ 4 ಗಂಟೆ ಶುರು ಆಗ್ತಾನೆ ಬರ್ಸ. ಸೊ ಬರ್ಸನೆ ರಾತ್ರಿ ಇಡೀ ಇತ್ತೆಲ್ಲ ಬರ್ತಾನೆ ಬರ್ಸ. ವೆದರ್ ಮಾತ್ರ ನೋಡತ್ತೆ ಮಸ್ತ್ ಶೋಕ್ ಉಂಡು, ಕೂಲ್ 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 ಉಂಡು. ಅಲ್ಲ ಮೋಡತಲೆ ಇದು ಮೋಡ ಉಂಡು, ಫುಲ್ ಮೋಡತಲೆ. ಈಗ ನಾನು ಕಿದಕ್ಬಾರ್ದು ವಾಶ್ರೂಮ್ ಹೋತೆ ಟಾಯ್ಲೆಟ್ಗೆ. ಸೊ 2 ದಿನ ಅಂತೆ 1 ದಿನ ಫಸ್ಟ್ ಡೇ ಸ್ಕೂಲ್ 8 ಡೇ ತಿರ್ಕೋಯಿ ಬಸ್ ಅದೇ ಹೋಗ್ತೀನಿ ಕೋಡೆ ಅವೇ ಏನು ನೀಚನ ಪಾತೆರ ಪಟ ಪೂರ್ತಿ ಜಿಂದಿ ದಾದೊಂದು ಗೊತ್ತು ಜಾಂಡ್ಲ ಕೂಡ ಸಮಾಧಾನ ಹೊತ್ಕೊಂಡ್ಬಿಡಿ ಏನೇ ಇಲ್ಲ ಅಂಚೇನೆ. ಮತ್ತು ಮನೆ ವಿಚಾರಣೆ ಇಂಕೆ ನಾ ಪಂಡ ಎಲ್ಲ ಫ್ರೆಂಡ್ಸ್ ಇಜ್ಜತೆ ಅಲ್ಪ ಪಂಡ ಹೊಸ ಶಾಲೆ ತಾ ಇತ್ತೆ ಅಡ್ಜಸ್ಟ್ ಆಯ್ರು ಚೂರು ಬಂಗುಂಡು ಅಂಚೆನೈತೆ ಆಯ್ನ ಜಾಸ್ತಿ ಟೆನ್ಷನ್ ಹೆಂಗೆ ಮಂಡೆ ವೆಚ್ಚಾಪನೆ ಓಕೆ. ಸುಮಾರು ಜನಕ್ಕೆ ಏನೋ ಇರ್ತಾರೆ ಇನ್ನ ಸ್ಕಿನ್ಗೆ ದಾದ ಪಾಡುವರು. ಸೊ ಏನೊಬ್ಬರ ಪ್ರಾಡಕ್ಟ್ ಯೂಸ್ ಮಲ್ಪರ್ಬಾರ್ದು. ಸೊ ಯಾನಿರಿ ಎನ್ನ ಸ್ಕಿನ್ ಕೇರ್ದ ಬಗ್ಗೆ ಶೇರ್ ಮಾಡ್ತದಿಲ್ಲ. ನೈಟ್ ರೂಟೀನ್ ಅಂದು ನೈಟ್ದ ಸ್ಕಿನ್ ಕೇರ್ದ ಬಗ್ಗೆ ಶೇರ್ ಮಾಡ್ತದಿಲ್ಲ. ಸೊ ಯಾನ್ ಯೂಸ್ ಮಾಡ್ತದಿಲ್ಲ ಕ್ಯೂ ಸ್ಕಿನ್ ತಕ್ಲ ಪ್ರಾಡಕ್ಟ್ ಬ್ಯೂಟಿಫುಲ್ ಪ್ರಾಡಕ್ಟ್. ಸೊ ಪ್ರತಿ ಒಂದು ಸ್ಕಿನ್ಗಳ ಸೂಟ್ ಆಪಿನಂಚಿನ ಪ್ರಾಡಕ್ಟ್ ಪಂಡವು ಕ್ಯೂ ಸ್ಕಿನ್ನ ಪ್ರಾಡಕ್ಟ್. ಸೊ ಒಂದು 100% ಸೇಫ್ ಬೊಕ್ಕ ಕ್ಯೂ ಸ್ಕಿನ್ ಆ್ಯಪ್ದೊಲೈ ಪ್ರೊಫೆಷನಲ್ ಡಾಕ್ಟರ್ಸ್ ಮಾತ್ರ ಬರಲಿಕ್ಕೆ ತಿಕ್ವೆ. ಸೊ ನೇನು ಎಂಚ ಡೌನ್ಲೋಡ್ ಮಾಡ್ಕೊಡು ನೇನು ಎಂಚ ಪ್ರಾಡಕ್ಟನ್ನು ಬೈ ಮಾಡ್ಕೊಡು ಪಂಡ. ಸೊ ಯಾರು ಸೈಡ್ ಸ್ಕ್ರೀನ್ ನಿಕ್ಲೆ ಪಾಡೋದು ಹೋಗ್ಪೆ ಸುರುಕ್ಕಾದ ಕ್ಯೂ ಸ್ಕಿನ್ ಆ್ಯಪನ್ನು ಡೌನ್ಲೋಡ್ ಮಾಡ್ತದೆ. ಸೊ ಐಟ್ ನಿಕ್ಲೆಗೆ ಭಾಷೆ ಬೋಡಿತ್ತನ ಇಂಗ್ಲೀಷ್ ಕನ್ನಡ ಬೋಡ್ತನ ಕನ್ನಡ ನಿಕ್ಲೆಗೆ ಚಾಯ್ಸ್ ಮಾಡ್ಕೊಳ್ಳಿ. ಸೊ ಬೊಕ್ಕ ನಮ್ಮ ಸ್ಕಿನ್ ಗಾರ್ಡ್ ಹೇರ್ ಗಾರ್ಡ್ 2 ವಿಧ ತೊಂಡು ಸ್ಕಿನ್ಗಳ ಹೇರ್ಗಳ ನಮಗಿತ್ತೆ ಸ್ಕಿನ್ನಿಗೆ ಬೋಡಿತ್ತಂಡ ನಮಕ್ ಓ ಪುರನಿಕಲು ನಮ್ಮ ನಾರ್ಮಲ್ ಅದು ಕ್ವಶನ್ ಕೇಳ್ವೇರು ಓ ಪುರನಿಕಲು ಪ್ರಾಡಕ್ಟ್ ಯೂಸ್ ಮಾಡ್ದಾರ ನಿಕಲು ಪ್ರೆಗ್ನೆನ್ಸಿ ಉಲ್ಲಾರ ಕನ್ಸೀವ್ ಉಲ್ಲಾರ ಸುಮಾರು ಬಗೆದ ಕ್ವಶನ್ ಕೇಳ್ವೇರು ನಮ್ಮ ಈ ಆನ್ಸರ್ ಮಲ್ತೊಂದು ಫೋನ್ನಾಂಡು ಬೊಕ್ಕ ಒಂಜಿ ಎದುರು ಒಂಜಿ ಪೋಸ್ದ ಫೋಟೋದ ಸ್ಕ್ಯಾನ್ ಮಲ್ಪಾದು ಒಂಜಿ ಫೋಟೋ ಗೆಪ್ಪರೆಂಡು. ಸೊ ಅವು ಅಕುಲೆ ಸ್ಕ್ಯಾನ್ ಮಲ್ಪೇರು ನಮ್ಮದೆಲ್ಲ ಮಲ್ಪೊಡು ಇಜ್ಜಿ ಅವೇ ಸ್ಕ್ಯಾನ್ ಆಗಿ ಹೋಗ್ಕೊಂಡು. ಸೊ ಅಲ್ಪ ನಮಕ್ ನಮ್ಮ ಮೋನೇಳಿ ಈನ ಪೂರ ಒಂಜಿ ಪ್ರಾಬ್ಲಮ್ಸ್ ಉಂಡ ಅವು ಗೊತ್ತಾಗ್ನು. ಸೊ ಅಂಚನೆ ಸೈಡ್ದ ಸ್ಕ್ಯಾನ್ ಮಾಡ್ತಾರೆ ಸೈಡ್ ಸ್ಕ್ಯಾನ್ ಪರ ಮಾಡ್ತದ್ದು ಅಲ್ಪಲ್ಲ ನಮ್ಮ ಫೇಸ್ ಏನ ಪೂರ ಪ್ರಾಬ್ಲಮ್ಸ್ ಉಂಟು ಅಂತ ಬಂದು ಮಾತ ಡಾಕ್ಟರ್ ನಕ್ಲಿ ಗೊತ್ತಾಗ ವಿದಿನ್ 1 ನಿಮಿಷ. ಸೊ ನಿಕ್ಲ ಸ್ಕಿನ್ದ ಪ್ರಾಬ್ಲಮ್ದ ಸೊಲ್ಯೂಷನ್ ಈ ಕ್ಯೂ ಸ್ಕಿನ್ದ ಮುಖಾಂತರ ತಿಕ್ಕೊಂಡು. ಸೊ ನೆಟ್ ನಿಕ್ಲಿಗೆ ಪೂರ ಸ್ಕಿನ್ದ ಪ್ರಾಬ್ಲಮ್ಸ್ಲ
ಈ ಕ್ಯೂ ಸ್ಕಿನ್ನದ ಒಂಜಿ ಪ್ರಾಡಕ್ಟ್ ಸಾಲ್ವ್ ಆಪುಂಡು ಪನ್ಪೆ. ಸೊ ಎಂಕ್ ಬೈದಿನ ಪ್ರಾಡಕ್ಟ್ ತುಲೆ ಜೆಂಟಲ್ ಕ್ಲೆನ್ಸರ್ಸ್ ಫೇಸ್ ವಾಶ್, SPF 40 ಸೆರಮಿಡ್ ಸನ್ಸ್ಕ್ರೀನ್. ಸೊ ಬ್ಯೂಟಿಫುಲ್ ಪ್ರಾಡಕ್ಟ್. ಇದು ಕೊಂಚ ಫೇಸ್ ಕ್ಲಿಯರ್ ಕ್ರೀಮ್ ಬೈದಿನ ಮಲ್ಟಿ ಆಕ್ಟಿವ್ ಕರೆಕ್ಟರ್. ಇದು ಕೊಂಚ ಟ್ಯಾಬ್ಲೆಟ್ ಗ್ಲುಟಾ ಆಕ್ಟಿವ್ ಬ್ರೈಟ್ ಬಂದೊಂಜಿ ಟ್ಯಾಬ್ಲೆಟ್ ಬೈದಿನ. ಸೊ ನಿಕ್ಲೆಗ್ నేను ಎಂಚ ಯೂಸ್ ಮಾಡ್ಕೊಂಡು ಕನ್ಫ್ಯೂಷನ್ ಇಪ್ಪು. ಸೊ ದಾಲಜಿ ಅಕುಲೆ ಆ ಡಾಕ್ಟರ್ಸ್ನ ಅಕುಲೆ ಎಡೆಡ್ಡೆ ಡಾಕ್ಟರ್ಸ್ನ ಅಕುಲಿರ ಇಟ್ಟು ಒಂಜಿ ಡಾಕ್ಟರ್ ನಿಕ್ಲೆ ತಿಕ್ವೇರು. ಸೊ ಆ ಡಾಕ್ಟರ್ ಮಾರ್ನಿಂಗ್ ಎಂಚ ಯೂಸ್ ಮಾಡ್ಕೊಂಡು ನೈಟ್ಗೆ ಓವ್ ಕ್ರೀಮ್ ಪಾಂಡು ಬಂತಿನ ಪೂರ ಡಾಕ್ಟರ್ಸ್ನ ಅಕುಲೆ ಪನ್ನೊಂದು ಬೋಪೇರು. ಸೊ ಅಂಚನೆ ನಮ್ಮ ಆಯ್ನ ಅಕ್ಲಿ ಪಲ್ಲಕ್ರೆ ನಮ್ಮ ಯೂಸ್ ಮಾಡ್ತಾನೆ. ಆವತ್ತಂದ ನಿಕ್ಲೆಗ್ ಫುಡ್ದ ಬಗ್ಗೆ ಎಲ್ಲ ಪನ್ಪೇರು. ಸೊ 7 ಲೀಟರ್ ನೀರು ಪರೋಡು ಪೂರ ಫುಡ್ ಯೂಸ್ ಮಲ್ಪಡು. ಡಯಟ್ದ ಬಗ್ಗೆ ನಮ್ಮ ಕ್ರೀಮ್ ಯೂಸ್ ಮಲ್ಪನಾಗ ಡಯಟ್ದೆಲ್ಲ ಬಗ್ಗೆ ಪನ್ಪೇರು. ನಮ್ಮ ಒಂಜಿ ವೇಳೆ ಪಿದೆ ಪೂದು ನಮ್ಮ ಸ್ಕಿನ್ದೆಲ್ಲ ಪ್ರಾಬ್ಲಮ್ಸ್ ಇತ್ತಂಡ ಡಾಕ್ಟರ್ ಎಡ ತೋಜಿ ಪಾಂಡ ಚೆಕಪ್ ಪೂರ ಮಲ್ತಂಡ. ಸೊ ಕಮ್ಮಿ ನಮಗೊಂಜಿ 5,000 ನಮ್ಮ ಬಿಲ್ ಆವು. ಬಟ್ ಆನ್ಲೈನ್ ನಮ್ಮ ಈ ಒಂಜಿ ಪ್ರಾಡಕ್ಟ್ ಗೆತೊಂಡ ನಮಗೆ ಖಾಲಿ ಕಮ್ಮಿ ಬಜೆಟ್ ನಮಕ್ ಈ ಒಂಜಿ ಪ್ರಾಡಕ್ಟ್ ಬ್ಯೂಟಿಫುಲ್ ಕ್ಯೂ ಸ್ಕಿನ್ ಪ್ರಾಡಕ್ಟ್ ನಮಕ್ ನಿಕ್ಲೆ ತಿಕ್ಕುಂಡು. ನಿಕ್ಲೆಗ್ಲ ಈ ಪ್ರಾಡಕ್ಟ್ ಬೋಡಿತ್ತಂಡ ಕ್ಯೂ ಸ್ಕಿನ್ ದಾಗ್ಲ ಪ್ರಾಡಕ್ಟ್ ಬೋಡಿತ್ತಂಡ ನಿಕ್ಲು ಎನ್ನ ಕೂಪನ್ ಕೋಡ್ ಯೂಸ್ ಮಲ್ತದ ನಿಕ್ಲೆಗ್ ಪ್ರಾಡಕ್ಟ್ ಅನ್ನು ಬೈ ಮಲ್ಪೊಲಿ. ಸೊ ನಿಕುಲ ಈ ಕ್ಯೂ ಸ್ಕಿನ್ ಪ್ರಾಡಕ್ಟ್ ಯೂಸ್ ಮಲ್ತದ ನಿಕ್ಲ ಸ್ಕಿನ್ ಎಲ್ಲ ಕ್ಯೂರ್ ಮಲ್ತೊಲ್ಲೆ. Hi my dear husband. Hi. ಏನ ಕಜ್ಜಿ ಪೂರ್ತಿ ಯಾವ್ದು ಕಂತಾರೆ? ಹಾಂ ಎಟ್ಟಿ ಎಟ್ಟಿ ಕನದಲ್ಲ ನಮಗ ಅತಿ ಹೆಂಗೆ ಅಲ್ಪ ಡೌಟು ಹೆಂಗೆ ಅಲ್ಪ ಬೂರ್ಲ ಕಾಪುಂಡು ಜರಿಲ ಕಾಪುಂಡು ಹಾಂ ಟಾಪ್ ಬಗ್ಗೆ ಹೆಂಗೆ ರಡ್ಡು ಸಲಿ ಪೋಡ್ದು ಲೋಕ ಇಜ್ಜಿ ಅತ್ತ ಅವು ನೆಡೆ ಫುಲ್ ಆತ ನಾನು ಈ ಸೈಡ್ ನೆಡೆ ಹಾಂ ಹೌದು ಈಗ ಆಗ್ಲಿ ಇಜ್ಜೇರಾ ಯಾನೈಟ್ ಪಿರ ತುಯ್ಯೆ ಕೊಡೆ ಪತ್ತೊಂದು ಎಂಕ್ ದಾಲ ತೋಜಿಜಿ ಅಲ್ಪ ಒಂಚೂರು ಒಂದು ಅವಲ ಏನು ರಡ್ಡದಲ್ಲಿ ಮಲಮಲ್ಲ ಸೌಂಡ್ ಬತ್ತನು ಎಂಕ್ ಪೋಡಿಗೆ ದಾಲಲ್ಲಿ ದಾದ ಪೂರ್ನೊಂದು ಹಾಂ ನೀವು ಹೇಳ್ತೀರಾ ಇರುವುದು ನಾನೊಬ್ಬಳೆ ಮನೆಯಲ್ಲಿ ಅಲ್ವಾ ಎಂತ ಮಾಡಲಿ ನಾನು ಹಾಂ ಅವು ಹೆಂಗೆ ಗೊತ್ತದು ಇನ್ನು ವಾಸನೆ ಆರ್ಕೊಂಡ ನಿಸ್ಕು ಮೀನು ಬೈಯಾಗ ದೇವಡ ಇತ್ತೆ ಮಲ್ ಬಡಿಯತ್ತುಂಡು ನಾಳೆ ಎಪ್ಪುನ ಇಂದಾದ ಅಲ್ಪುನಿ ಒಂದು ಸತೀಶ್ ಅಣ್ಣ ಹಾಕಲ ಎಟ್ಟಿಗೆ ಮಲಮಲ್ಲ ಇಟ್ಟಿ ಪ್ರಾನ್ಸ್ ಇಟ್ಟಿ ತುಲೆ ಮಲಮಲ್ಲ ಇಟ್ಟಿ ಓಕೆ ತುಲೆ ಮಲಮಲ್ಲ ಮೀನು ಸೊ ಯಾನು ಬಯ್ಯಗೆ ದೀಪೆ ದಯ ಬಣ್ಣಣ್ಣ ನಾಳೆ ಮೀನು ಇಪ್ಪುನು ಮಲಮಲ್ಲ ಉಂಡು ಮಾತ್ರ ನೀ ತುಲೆ ಮಲಮಲ್ಲ ಉಂಡಲ್ಲ ಅದಿತ್ತ ಮುಟ್ಟೆ ಮಾತ್ರ ಯಾ ನೆಟ್ಟೆಡ್ದು ಕಟ್ಟು ಮಲ್ತಂಡ ದಾಲ್ ಹೆಜ್ಜೆ ತುಲೆ ಈ ತೆಪ್ಪು ಸೊ ನೀನು ಬಯ್ಯಗೆ ದೀಪೆ ಮಲ್ಪರೆ ಸೊ ಮಧ್ಯಾಹ್ನ ಕೊಂಚ ದಾಲ್ ಸಾರು ಮಲ್ಪೋಡು ಶೋಕದ ದಾಲ್ ಸಾರು ಡಿಸ್ಕೋ ಮೀನು ಯಾನ್ ಬಯ್ಯಾಗ ಮಲ್ಪೆ ಇನ್ನು ಮಧ್ಯಾಹ್ನ ಕೋಡೆ ತುಳಿ ಅನ್ನ ದಾಲ್ ಪಾಡ್ತಿದ್ದಿತ್ತೆ ಸೊ ಕೋಡೆ ಮಲ್ಪೊಡೊಂದು ದಾಲ್ ಪಾಡ್ತೀನಿ ಬಟ್ ಅವೇನೆ ಅಂದಿತ್ತು ಫ್ರಿಜ್ ಇದ್ದೀಯೆ ಕೋಡೆ ಅಂತ ತಿತ್ತಿ ಸಾರು ಮಲ್ಪೆ ಸೊ ಇನ್ನಿತ್ತೆ ದಾಲ್ ಸಾರ್ಲ ಮೀನು ಫ್ರೈಲ ಮಲ್ಪೊಡು ಮೀನು ಫ್ರೈ ಬಯ್ಯಾಗ ಮಲ್ಪೊಡು ಡಿಸ್ಕೋ ಮೀನು ಮಧ್ಯಾಹ್ನ ಬೇರೆ ನಮ್ಮ ಈರಪ್ಪ ಎಲ್ಲ ಮಾಡ್ತು ರತ್ನಕ್ಕ ಪೆಚಕಾಯ್ದು ಚಟ್ನಿ ಗೊರ್ಬೆ ಬಂದಿದೆ ಉಪ್ಪು ಸಾರು ಪೆಚಕಾಯಿ ಚಟ್ನಿ ಉಂಡು ಇನಿ ಮಧ್ಯಾಹ್ನ ಅದು
ಸೊ ಸುರುಕ್ಕದು ಏನು ಚಾ ಬರ್ತಿದ್ದಿ ಸೊ ಬಂದಿದೆ ಇದ್ದಿತ್ತೆ ದೋಸೆ ತಿಂದರೆ ಮಾಡ್ತೀನಿ ನನ್ನೇನು ತಿಂತದ್ದು ಫ್ರಿಜ್ ಇಟ್ಟಿದ್ದು ಭಯ ಗಹನ್ ಮನದ ದೋಸೆ ಮಾಡ್ಕೊಡ್ತೀನಿ ದಾಲ್ ಸಾರ್ಗ ಈಗ ಇಷ್ಟ ಉದ್ದು ದೋಸೆ ಫೇವ್ರೇಟ್ ಆಯ್ನ ಅಂಚಾದ ದಾಲ್ ಸಾರ್ಲ ಉದ್ದು ದೋಸೆ ಎಲ್ಲ ಲಾಯ್ಕ್ ಅಪ್ಪನ ಹಾಕ್ತಿದ್ದಾರೆ ಭಯ್ಯಗಿತ್ತೆ ಬರ್ಸತಿ ಕಾಣೆ ದಿಷ್ಟ ಬರ್ಸ ಗೊತ್ತಿದ್ದಿ ಆತು ಜೋರು ಬರ್ಸ ಬಂಡ ಪನಿ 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 ಬರ್ಸ ಹಾಕ್ಲ ಹೊಸರ್ದು ಬರ್ಸಂದು ಸೊ ಬರ್ಸ ಬರೋದೇ ಉಂಟು ಕಾಣೆ ದಿಂಚ ಬಿಡ್ತಿದ್ದಿ ಓಕೆ ಅಕ್ಕನ ಸಾಂಗ್ ಸುಮಾರು ಜನ ಇಷ್ಟ ಮಾಡ್ತಾರೆ ಇನ್ಸ್ಟಾಗ್ರಾಮ್ಡಂತೂ ಮಸ್ತ್ ಜನ ಲೈಕ್ ಮಾಡ್ತಾರೆ ಥ್ಯಾಂಕ್ ಯು ಸೋ ಮಚ್ ಓಕೆ ನಾ 22 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆಂಡ್ ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲೆ ಮಾತ್ರ ಇಲ್ಲ ಇಂಚೆನೇ ಪ್ರೀತಿ ಕೊಡ್ತಾರೆ ಸೊ ಐನಾಕ್ ಬೇಗ ಕ್ವಶನ್ ಆನ್ಸರ್ ಬ್ಲಾಗ್ಲ ಮಲ್ಪುವೆ ಸೊ ವಾಚ್ ಮಲ್ಗಿಲೆ ಮಾತಾಡಲ್ಲ ಅವನೊಂದು ಸೊ ಪಾಪ ಚಾದಿಕ ಯಾನೆಲ್ಲ ಒರ್ತಿ ಹಾಕುನತ್ತೆ ಹೆಂಗೆ ಕಲ್ಪರ್ದು ಮುಲ್ಪರ್ದು ಜರಿನಾಗ ಬರೋ ಪೋಡಿಗೆ ಹಾಕೊಂಡು ಸೊ ಹಿಂಗೆ ಎನ್ನ ಮಂಡಿಡವೇ ಟೆನ್ಷನ್ ಸುಮಾರು ಜನ ಬಂದಿದ್ದೇವೆ ಸ್ವಲ್ಪ ನಿಕ್ಲ ಮಣ್ಣು ಶೇಡಿ ಅತೆಯೋ ಜರಿ ಉಂಡು ಎನ್ನ ಹಸ್ಬೆಂಡ್ ಅಲ್ಪ ಮಿತ್ ಬರೆತ ಮಿತ್ ಮಣ್ಣು ಮಾಡ್ತೇರು ಸೊ ಅವು ಜರಿ ಒಂದುಂಡು ಹೆಂಗೆ ಅವು ಜರಿನಾಗ ಹೆಂಗೆ ಫುಲ್ ಮುಲ್ಪ ಪೋಡಿಗೆ ಶುರು ಹಾಕೊಂಡು ದಾದ ನಾ ಬಂದು ಸೊ ಇತ್ತೆ ನಾ ಹಸ್ಬೆಂಡ್ ತೋಂದುಲ್ಲೇರು ಸ್ವಲ್ಪ ಜರಿದನು ಒಂದು ಜರಿದನು ಬಸ್ಸೆಲ್ಲ ಬೊಕ್ಕ ಹೋಯ್ತೆ ಜರಿ ನಾವು ಅಲ್ಲ ಬಾಯ್ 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 ಅಭಿ ಅಭಿ ಹಾಂ ನೇ ಕಮ್ಮಿಯಾ ಬಾಯ್ ಈ ಗಂಟೆ ಐತೆ ಅದ್ರ ಗೊತ್ತುನೇ ಒಂದು ಜಾರೆ ಅವ್ನು ಬರ್ತಾರೆ ಏನಂತೆ ಟೊಮೆಟೊ ಸಾರು ಮಾಡಿದೆ ಒಂಚೂರು ದಪ್ಪ ಆಗ್ತಾನೆ ಸಾರು ಆಡ ಭಾರಿ ಶೋಕ ಆಗ್ತಾನೆ ಬಟ್ ಸಾರು ಟೊಮೆಟೊ ಸಾರು ಅಂಚೆ ನಿಮಗೆ ರಡ್ಡು ಬಗೆದ ಚಟ್ನಿ ಬೈದನು ಒಂದು ಪೆಜಕಾಯಿ ಚಟ್ನಿ ಒಂದು ಕೂಕು ಚಟ್ನಿ ಸೊ ಒಂದು ಉಂಡತ್ತೆ ಒಂದು ಪೆಜಕಾಯಿ ಚಟ್ನಿ ರತ್ನಕ್ಕ ಕೊಡ್ತೀನ ನೀಕು ಕುಕ್ಕೂಲ ಆ್ಯಡ್ ಮಾಡಿದೀರಿಗೆ ಸೂಪರ್ ಫ್ರಿಜ್ ಇತ್ತನು ಫ್ರಿಜ್ ಇದ್ದಿತ್ತು ಕಾಂಡ ಒಂದು ಕುಕ್ಕು ಚಟ್ನಿ ಸೂಪರ್ ಕುಕ್ಕು ಚಟ್ನಿ ಇನ್ನು ಟೊಮೆಟೊ ಸಾರಲ್ಲ ಮಸ್ತ್ ಶೋಕ ಆತಂಡು ಇತ್ತಿತ್ತು ಹೆಂಗೆ ಟೊಮೆಟೊ ಸಾರು ಮಲ್ಪರೆ ಮಸ್ತ್ ಇಷ್ಟ ಆಗ್ಬಂದು ಯಾಪಂಡ ಹೆಂಗೆ ತರಕಾರಿ ಗೊತ್ತಿತ್ತು ಒಂಚಿ ಅವಲ್ಲ ಬೆಟ್ಟು ಟೊಮೆಟೊ ಸಾರು ಮಸ್ತ್ ಲಾಯ್ಕ್ ಆಗ್ಬಿಟ್ಟೆ ಹೆಂಗೆ ಟೊಮೆಟೊ ಸಾರು ಮಲ್ತಿನ ಅತ್ತಿಗೆಲ್ಲ ಬಂದಿತ್ತು ರಾತ್ರಿ ಈ ಟೊಮೆಟೊ ಸಾರು ಮಲ್ಪಲೇಂದು ಅಂಚ ಮಸ್ತ್ ಲಾಯ್ಕ್ ಆಗ್ಬಿಟ್ಟು ಹೆಂಗೆ ಟೊಮೆಟೊ ಸಾರು ಓಕೆ ಇತ್ತೆ ಹಸ್ಬೆಂಡಿಗೆ ವೆಯ್ಟಿಂಗ್ ಒಂಚ 2 ಗಂಟೆ ಒಳ್ಳೆ ನೀರು ಲಾಸ್ಟಿಗೆ ಬಂದ್ಪೇರು ಚೂರು ಲೇಟ್ ಅಂಡ ಇವನು ಯಾನ್ ಬರ್ಪುಚಿಂದ ನಂಚೇನು ಕಾತಿಜಿಂದ ಅನ್ಪೇರು ಕಾತುಂಡ ವೇಗತಿ ಏತು ಲೇಟ್ ಗೊತ್ತುಂಡೆ ಚೂರು ಜಪ್ಪುಗ ಬಂಡ ಹೆಂಗಿತ್ತೆ ಶಾಲೆ ಶುರುವಾದ ಜಪ್ಪೆರ್ಲಟ್ಟ ಬಂಗಾಪುಂದ ಯಾವಂಡ ಜಪ್ಪರ ಒಪ್ಪುಜಿ ಒಂದೇ ಮಂಡೆಡು ತಿರ್ಗೋದಿಪ್ಪುಣು 3 ಗಂಟೆ ಅಂಡು ಒಂದು ನಿದ್ರೆನೇ ಬೂರುಜಿ ಟೈಮ್ ಒಂದು ಗಾನಲ್ಲಿ ಎದ್ದ ಬರ್ಪಿನ ಟೈಮಿಗೆ ರಪ್ಪ ಚಿರ್ಗಿ ಅಪ್ಪನ ಹೆಂಗೆ ನಿದ್ರೆ ಆರ್ಪುಜಿ ಓಕೆ ನಾನೈತೆ ನಾನು ಗಹನನ ಬರ್ತದ ಬೊಕ್ಕ ತಿಕ್ವೆ ಓಕೆ ನಾನು ಬತ್ತೇರಾ ಬತ್ತಿರು ಸೊ ನನ್ನ ಬಯ್ಯ ತಿಕ್ವೆ ನನ್ನ ಮೀನೊಂಜಿ ಫ್ರೈ ಮ್ಯಾರಿನೇಷನ್ ಅವಳು ಬೊಕ್ಕ ತಿಕ್ವೆ ಇಲ್ಲೇ ಬರ್ತಿಲ್ಲಕ್ಕನೆ ಫ್ರಿಜ್ ನಾಡೊಂದುಲ್ಲಿ ಎಂತ ನಾಡುದಾ ಒಂಜಿ ನೋಡು ಕೈದಕ್ಕ್ಯಾರೆ ಬಾಯ್ ಓಪನ್ ಓ ರಡ್ಡುಂಡಾಯ ಐಟ್ like and share
ಓಕೆ ಗಹನ್ ಬತ್ತೆ ಸೊ ಇತ್ತಾಗ ದೋಸೆ ಮಲ್ಕೊಂಡು ತಿಂಡಿ ಸೊ ಕಾಣದ ಬಂದ ತಿದ್ದಿರ್ಬೋದು ಇತ್ತೇನು ಹಾಗೆ ಸ್ಕೂಲ್ಗೆ ತಂಬರೆ ಪೋನಾಗ ಇತ್ತಾಗ ಮಸಾಲೆ ದೋಸೆ ಮಲ್ಕೊಂಡು ಮುಡ್ಚಿ ಮಗ ತಿನ್ನೆ ಥ್ಯಾಂಕ್ ಯು ಕೇಂಡಾರತೆ ಓಡ ಅಂದು ಮುಡ್ಚಿ ಮಸಾಲೆ ದೋಸೆ ನೆಟ್ಟೆ ಮಸಾಲೆ ದೋಸೆ ಮಾಡ್ಕೊಂಡು ನೆಟ್ಟೆ ಮೀನು ಫ್ರೈ ಮಾಡ್ಕೊಂಡು ಅಂಕಲ್ ಅದಾಗ ನೋ ಏನಾರು ತಿಂದೈತೆ ಯಾವ ಬೇಗ ತಿನ್ನೋಡಮ್ಮ ಬರಾರುಂಡತಿ ಇಂಕೊಂದು ಕಟ್ಟಾತೀನಿ ಮರೆ ಭಾರಿ ಬೀಜರ್ ಹಿಂಗೆ ಸೊ ಕಟ್ಟಾದು ಇದೇ ಬಂಡ ಉದ್ದಾಡು ಮಲ್ಪರ ಅಂತ ನಿತ್ಯ ಕುದ್ಯ ಕನಾವಡು ಒಂದು ಒಲ್ದೆ ತೊಂದಿ ನಿಂದು ಇಂಕ್ಲ ಗೊತ್ತುಜ್ಜಿ ಎಣ್ಣೆದ ಒಂದು ಎಣ್ಣೆ ಬಾಡ್ನ ಚೋಕೊಂಡ ಬೇಗ ತಿನ್ನು ಚಾಕ್ಲೇಟ್ ಒಂಜಿ ದೀಲ ಅವಳು ದೀಲ ಬಜ್ವೇನ ಹಾಕು ಬೊಕ್ಕ ತಿನ್ನು ತಿಂಡಿ ತಿಂದಾಯಿ ಬೊಕ್ಕ ತಿಂಡಿ ತಿಂದಾಯಿ ಬೊಕ್ಕ ತಿನ್ನು ಇದೇನಾ ಖುಷಿಯಂಡೆ ನೀ ಅವ್ರಚಿದೆ ಬರ್ಚ ಯಾವ ದಿಲ್ಲ ಯಾವ ಯಾವ ಇತ್ತು ಫಸ್ಟ್ ಒಂದು ತಿನ್ನು ಜಾಸ್ತಿ ಚಾಕ್ಲೇಟ್ ತಿನ್ನೋಡ್ಚಮ್ಮ ना बला बोर्ड के नावा टेबल दीपे मूल दीप दियोड़ा उल दियोड़ा ओल दियोड़ो कुल्लू पो कुल्लू तिन ಗಹನ್ ಬತ್ತಿಲ್ಲ ಕನ ಟಿಫಿನ್ ಬಾಕ್ಸ್ಗೆ ತೆಗೆದು ಬೊಕ್ಕ ಆಯ್ಕೆ ದೋಸೆ ಮಲ್ತು ಕೊಡ್ದು ಇತ್ತೆ ಮೀನು ಮಲ್ತದು ಮೀನಿಗೆ ಮಸಾಲ ಕಡೆದು ಇತ್ತೆ ಮ್ಯಾರಿನೇಷನ್ ಮಲ್ತಿ ಒಂದುಲ್ಲ ರಾತ್ರಿ ಏನು ಹಸ್ಬೆಂಡ್ ಬತ್ತಿಲ್ಲ ಕನೆ ಸೊ ಮುಲ್ಪ ದೋಸೆ ಮಲ್ತು ಕೊರಿಯ ಏನು ಹಸ್ಬೆಂಡಿಗೆ ಬಡ ಹೊಂದಿತ್ತನಿಗೆ ಜೋರು ಅಂಚ ಗಹನ ಗೌರಿ ದಿನ ಬಂದೈತನತ್ತೆ ಸೊ ಐಟ್ ಒಂಚೂರು ದೋಸೆ ಮಲ್ತು ಕೊರಿಯೆ ಅಂಚೆನೆ ಮೀನು ಫ್ರೈ ಎಲ್ಲ ಮಲ್ತೆ ಏನು ಪಾಡು ಮಾತಾ ತಿಂದರೆ
ಇಲ್ಲ ಮೀನು ಪಾಡಿಯೇ ಸೊ ಒಂದೊಂದು ಟೇಸ್ಟ್ ಮಾಡ್ಕೊಡು ಒಂದೊಂದು ಪನ್ಪೆ ನಂದೇನು ಪಾದೊಪ್ಪೆ ಮೀನು ಮಲ್ಲ ಮೀನು ಓಕೆ ಒಂದು ಮೀನು ಒಂದು ಫ್ರೈ ಆಗೋದು ಸಮುದ್ರದಲ್ಲಿ ಇದು ಪಲ್ಯ ಟೇಸ್ಟ್ ಮಾಡ್ಬೋದು ಪಲ್ಯ ಮಸಾಲೆ ದೊಟ್ಟಿಗೆ ಹೆಂಗೆ ಬಂದರೆ ಪಲ್ಯ ತಿನ್ನಾಗ ಒಂಥರ ಬೇತನೆ ನಾನು ಆಸೆ ಪಾಡು ತಿಂದರೆ ಖುಷಿ ಮೀನು ಫ್ರೈ ಮಾಡ್ತೀವ ಮೀನು ಮಾತ್ರ ಫ್ರೆಶ್ ఉండాలి దాది వైఫై ఫోన్ తాగుజో మా సమర్థ బోల్దండి ಓಕೆ ಮೀನು ಫ್ರೈ ಮಲ್ತಂದಿಲ್ಲ ನಾನು ಅವಣಸ್ ಮಲ್ತದ್ದು ಈ ಬ್ಲಾಗ್ ನಾನೇನು ಮಲ್ತಂದಿಲ್ಲ ಇಲ್ಲಿದ್ದ ಬ್ಲಾಗ್ ಇಷ್ಟ ನಂಜು ಲೈಕ್ ಕೊರಲಿ ಶೇರ್ ಮಾಡಲಿ ಸಬ್ಸ್ಕ್ರೈಬ್ ಮಲ್ಪಲಿ ಈ ಪ್ರಾಡಕ್ಟ್ ಏನೋ ಪ್ರಾಡಕ್ಟ್ ಮಂಡೆ ಯೂಸ್ ಕೆನ್ನದ ಸೊ ಖಂಡಿತ ಟ್ರೈ ಮಲ್ಪಲಿ ಪನ್ನೊಂದು ಈ ಬ್ಲಾಗ್ ನಾನು ಮಲ್ತಂದಿಲ್ಲ ಬಾಯ್